V4 news ನ Facebook page like ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ನ ಪಡೆಯುವುದಕ್ಕೆ bell icon click ಮಾಡಿ. V4 news ಮುನ್ನುಡಿ ಮುನ್ನಡೆಗಾಗಿ. Comedy premier league, comedy premier league, comedy premier league. Kabaddi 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 kabaddi. Hello, ಹೌದಪ್ಪ, ಕೋಚ್ ಕೋಚಪ್ಪನೇ ಮಾತಾಡೋದು. ಹೌದು, ಕೋಚ್ ಕೋಚಪ್ಪ. ಅನ್ನಕ್ಕಿಂತ ವಿಷಯ ಎಂತ ಪುನಃ ಬಂತ, ಪುನಃ ಬಂತ. ಏ, ನಾನು ಹೇಳಿದ್ದು ತುಳು ಇದ್ದು ಪುನಃ ಅಲ್ಲ ಮಾರ್ರೆ, ಕನ್ನಡದ ಪುನವ ಮಂಗನಾಗೆ ಮಾಡುದು ಎಂತ? ಹುಚ್ಚು ನಾಯಿ ಪುನಃ ಬಂತ. ಏ, ಹುಚ್ಚು ನಾಯಿ ಬಂದರೆ ಜಾಗ್ರತೆ ಮಾಡಬೇಕು. ಹುಚ್ಚು ನಾಯಿ ಕಚ್ಚಿದ್ರೆ ಹೊಕ್ಕಳಿನ ಸುತ್ತ 16 ಇಂಜೆಕ್ಷನ್ ಕೊಡಬೇಕು. ನಾಯಿಗೆ ಅಲ್ಲ ಮಾರ್ರೆ, ಮಂಗನಾಗೆ ಮಾಡುದು. ಯಾರಿಗೆ ಕಚ್ಚಿದ ಅವರಿಗೆ ಕೊಡಬೇಕು. ಆಯ್ತು, ನಿಮಗೆ ಮತ್ತೆ ಮಾಡ್ತೇನೆ, ಆಯ್ತಾ? ಮತ್ತೆ ಸಿಗ್ತೇನೆ ನಾನು. ಆಯ್ತು ಆಯ್ತು, ಇರ್ತೇನೆ. ಎಂಚಿನ ಅವಸ್ಥೆ ಮಾರೆ. ಒಂಜಿ ಮರ್ಲ ನಾಯಿ ಬಾತಿನ ಆ ನಾಯಿ ಒಂಜಿ ಮರ್ಲ ನಾಯಿ ಬಾತಿನ ಏರೇ ಕಾಲ್ ಮಲ್ಪುನಿ ಅತ್ತೆ ಯಾಂದ್ರ ಗೋಡಾಕ್ರ ಮಾರ್ಲೆ ರಕ ಯಾನೊಂಜಿ ಊರು ಬೈದೆ ಯಾನ್ ಏರಿ ಕಬಡ್ಡಿ ಕೋಚು ಕೋಚ್ ಕೋಚಪ್ಪೆ ಪಂಡದು ಕೋಟುಗು ಬೈದೆ ಕಬಡ್ಡಿ ಕಲ್ಪಾರ ಪಂಡದು ಒಂಜಿ ಮುಕ್ಲೆಂಪುರ ಜವನೀರೇನು ಬರ್ರೆ ಮಂತೆ. ಹಾಂ, ದಾಗ್ ಬರ್ರೆ ಅಂತೀನಿ ನಾನು. ಒಂಜಿ ಹಳ್ಳಿದ ಪ್ರತಿಭೆ ಒಂದು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಒಂಜಿ ಎತ್ತೋಡು ಅಂತ ಉದ್ದೇಶ. ಅಡ ಕೋಟುಡು ಯಾನುಲ್ಲ ಕೋಚುಲ್ಲ ಮುಗುಲು ಓಲ್ಲೇರು ಮಗುಲು ಮಾರಿ ಬತ್ತಿನಗುಲು. ಹಾಂ, ಏಯ್ ನಂಬೆ ಇಂದು ಪಲ್ಲಕೀರು ಕೊರಗಪ್ಪೇನ? ಕೊರಗಪ್ಪೆ ಅತ್ತಿ ಬೊಕ ಯಡಿಯೂರಪ್ಪೆ ಬಗೆ ಎಂಚಿನ ಮರೆ ಬತ್ತಿಲೆಕನೆ ಕೊರಗಪ್ಪೆ ಈಶ್ವರಪ್ಪೆ ಬಂಡದು ಯಾನೇರಿ ಕೋಚ್ ಕೋಚಪ್ಪೆ. ಓ, ಇತ್ತ ಕೋಚ್ ಕೋಚಪ್ಪೆ ಬಂಡ ಯಾನೆ ಯಾನೆ ಸಾಯ್ತು ವಾಡೆ ಆತ್ ಪಕ್ಕ ಕಿರಿ ಕೆರ್ನತ್ತಿ ಬಗ ಬಾಯಿ ಪಾತೆರಗು ಪಂಡಿ. ಈ ಬಾಯಿ ಪಾತೆರ ಪಂಡಿ ಅಂಜನ ಮಲ್ಲೆ ಸಾಯ್ತಿನಪ್ಪ ಸಾಯ್ತಿಯೇ ಪೋಲ ರಾಜಿ ಯಾಲ ಬಾಯಿ ಪಾತ್ರೆ ಬನ್ನಿ ಆತ ಪಕ್ಕ ಸಂದದಾಂಡ ಜನ ಬಗ ಬಿಡುವೆನಾ. ಇತ್ತ ಕೋಚು ಕೋಚಪ್ಪೆ ಬಂಡಿ ಈ ರತೆ ಯಾನೆ ಯಾನೆ ಯಾನ ಬೂರಂಡೆ ಎಂಜ ಬೂರಂಡೆ ನಿನ್ನ ಬೂರಂಡೆ ಬೂರಂಡೆ ಎನ್ನ ಸುಕುರುಂಡೆ ಇರ್ನ ಸುಕುರುಂಡೆ ಸುಕುರುಂಡೆ ಎನ್ನ ಎಲ್ಲುಂಡೆ ನಿನ್ನ ಎಲ್ಲುಂಡೆ ಎಲ್ಲುಂಡೆ ಈತು ಮಲ್ಲುಂಡೆ ಅಂಚ ಬರಕತೆ ಒಂದು ಪಂಡಿಲಕ ತಾನೆ ಈ ಒರಿಯ ಬತ್ತಿನ ಇಜ್ಜೆ ಎನ್ನ ಕುಟುಂಬದ ಪೂರ ಬರ್ಪೆ ಅಂಡಿ. ಏ, ಕುಟುಂಬದ ಬರ್ರೆ ನಿಖಿಲ ನಾಗಾಮೂಲ್ ಬೇರ್ಮೈ ಬೇರಂಡ ಅತಿ ಅನ್ನಿಕ್ಲ ಕುಟುಂಬದ ದಾದ ಹಸ್ರನ್ನೇನ ಈ ರಸ್ರನ್ನೆತ್ತಿ ಬಗ ನರ್ಸನ್ನಿ ಏ ಅಂಚ ಬನ್ನಿ ಅಪ್ಪೆ ಗೊಬ್ಬರ ಜನಲೆ ತೊಂಬರ್ರ ಬಂತೆ ತಕುಲೊಳ್ಳೆ ಗೊಬ್ಬರ ಅಂದ ಈರು ಪಂತಿನ ಜನ ಒಂಜಿ ನರಮನಿಜ್ಜಿ ಬಗ ಆಂಡಲ ಒರಿಯಲ್ಲ ತಂದು ಒಯ್ದೆ ಏರಿ ಚಂದ್ರಿ ಚಂದ್ರಿ ಚಂದ್ರನ ಇಂದ್ರನರ್ ಲೆಪ್ಯ ಇತ್ತೆ ಈರೆಂಕ ನೆರ್ಪುನ ನೆರ್ಪುನಿ ಯಾನು ನೆರ್ನ ಅಂಚೆನೆ ಬಿಡ್ಬುಜಿ ದನೆ ಮೀಟುಗು ಬಾಡುವೆ ದೇವರೇ. ಓ, ಎಂಚವ ನೀರು ಮೀಟುಗು ಪಾಡುವೆ. ಓ ದೇವರೇ, ಈ ಕಬಡ್ಡಿ ಗೊಬ್ಬಿಜಿನ್ನಲ ಮಲ್ಲೆಚ್ಚಿ ಮೀಟುಗು ಅಂತೂ ಪಾಡೊಚ್ಚಿ. ಹೌದಾನೆ? ಏ ಪೇಪ ಗೊಬ್ಬುಜಿ ನೀನು ಓಲೋಲ್ ಕಂತು ಪಾಡುವೆರಿಯಾ? ಅತ್ ಕಬಡ್ಡಿ ಗೊಬ್ಬುನಾಗ ತತ್ತು ಮೋಸಗು ಓ ಇಂಚ ಮುಟ್ಟುದು ಪೋದಿಪ್ಪು ಅವೆಲ್ಲ ಕೊನತು ಮೀಟು ಪಾಡ್ನಿ ಅನ್ಪೆ ನಿನ್ನ ಮೀಟಿಗೆ ಮೀಟಿಗೆ ಯಾನ್ ಏ ಪನಿ ಗೀಟು ಬರ್ತಾತು ನಾನು ಗೀಟಿ ಯಾಯ್ಜಿಂದ ಯಾಯ್ಜಿಂದ ಅಡಿಗೆ ಸೀಟು ಬಾಡು ಪಲ್ಲಕೋ ತಗರ್ ಸೀಟಿ ತಗರ್ ಸೀಟ್ ಮಾಡ್ರೆ ನಿನ್ನ ಸಾಮ್ಯ ಅಂದೆ ಚಂದ್ರನ್ ಲೆಪ್ಪಿಯ ಅಂತ ಲೆಪ್ಪ they ಕೋಚರೆ ಎಂಚ ಚಂದ್ರ ತೋಜತ್ತ ಬಗ ಸೂರ್ಯವ. ಏ, ಸೂರ್ಯ ಚಂದ್ರನ್ ಬತ್ತೊಂದು ಆಕಾಶ ಹೊಡ್ಕೊಪ್ಪುನಿ ಅಂದ್ ಎಂಚ ಆಕಾಶ ಹೊಡ್ಕೊಪ್ಪುನಿ ಅಂದು ಇರೇನು ಬತ್ತೊಂದು ಆಕಾಶ ಹೊಡ್ಕೊಪ್ಪು. ಒಳ್ಳೆ ಒಳ್ಳೆ ಲೆಪ್ಪ ಒಳ್ಳೆ ಕೋಚರೆ ಚಂದ್ರೆ ಬತ್ತಾನ್ ಒಳ್ಳೆ ಮಿತ್ತು ಹೊಡೀರಿ ನಮ್ಮಡೆ ದುಬ್ಬುನಿ ಬಗ ಚೂರು ತಿರ್ಗಿಲಿ ಅಂಚಿ ನೇ ಚಂದ್ರ ನೆಟ್ಟೆತ್ತಿನ ಕೋಚು ಕೋಚಪ್ಪೆ ಪೋಯೇನ ಓಡೆ ಪೋಪಿನ ಮಾರೆ ನಾನೇ ಕುಲ್ದಿನತ ಓಲು ನಿನ್ನ ಸೊಂಟೋಡು ಎಂಚಿನ ಮಾರ ಧೂಮಾಗೆ ಎತ್ತು ಬೂರ್ದಿನ ಎಂಜನ್ನ ಪೊಡಿಗೆ ಹೊಡಿಗೆ ಹಾಪುನು ಅತ್ತೆ ಚಂದ್ರ ಇತ್ತೆ ಈತಿನೆಟ್ ಎನ್ನ ಸೊಂಟೋಡುಗೊಳ್ತೀನಿ ಈ ಜನನ ಒಕದದ ಯಾನೆನ್ನಿನಿ ಪಾಂತೆಂದತ್ತ ಅತ್ತಿ ಅಣ್ಣ ಈರೊಂದು ಏತಿಗಿಲ್ಲರಿ 35 ಏತೆ 35 ಎಂಚಿನ 35 ಮಾರೆ ಐದು ನಡ್ಡಿಗೆ ಲವ್ ಎಂಡು ಮೈಕ ಮೈಕ ಮೂಲು ಮೂಲು ಪುರಜ್ಜ ಬ್ಯಾಟ್ರಿ ಪುರ ಅವು ಬನ್ಯಾನ್ ಚಂದ್ರರೆ ಉಲಾಯ್ ಕತ್ತಿಂಡ ಒಯ್ಕಿ ಮೆನ್ನ ನಾನು ಕೊಯ್ಕೈ ಕೋಚರೆ ಈರು ಕತ್ತಿಗೆ ಐಕೆ ಐಕೆ ಅದ್ಯ ಒಂದು ಏರಿಯಾ ಬಲ್ನಾಕ ಅವು ಚಂದ್ರಿ ಎಂಜ ಚಂದ್ರಿ ಎಂಚಿ ಚಂದ್ರನ ಮಾರ ಚಂದ್ರ ಗ್ರಹಣ ಬತ್ತಿಲ್ಲ ಕಾತು ಅವು ಚಂದ್ರ ಗ್ರಹಣ ಬತ್ತಿನತ್ತಿ ಚಂದ್ರಿ ಅಮಾಸೆ ಪುಟ್ಟುದಿನಿ ನೇ ವಾನ್ ಇಡಲೆ ಈರ್ ಫಂಡಿಲಕ ವಾಮೆ ಇಡು ಬತ್ತೀನಿ ಇಮೇಲ್ ಬೊಕ ಎಂಗ್ಲೆ ತೋಜಿದಿಜಿ ಎಂಚ ಎಂಗ್ಲೆ ತೋಜಿದಿಜಿ ಯಾನ್ ಬರ್ಪುನ ಇರೇಗಂದ ಬೊಕ ಯಾನ್ ಬರ್ಪುನ ಏರೆಗಲ ತೋಜಿ ಹೌದಾನೆ ಯಾನಾತ ಬೊಲ್ದತ ಏನ ಬೊಲ್ದಿಯೇ ಟ್ರಾನ್ಸ್ಫರ್ ಪೆಟ್ಟಿಗೆಗೆ ತೆಡ್ಲ ಹಾಕಿಲ್ಲ ಅಕೌಂಟ್ they ಇರೆಗ್ ಮಂಡೆ ಕಟ್ಟುದಿನ ಬ್ಯಾಂಡೇಜ್ ಇಡಿ ನೆತ್ತಿರ್ ಬರ್ಪುನಿ ಓಂಡ ಬ್ಯಾಂಡೇಜ್ ಉಂಡು ಮೂಲ್ ಬ್ಯಾಂಡೇಜ್ ಅವು ಬ್ಯಾಂಡೇಜ್ ಅತ್ತಿ ಬೊಕ ಭಸ್ಮ ಉಂದಿತ್ತ ಭಸ್ಮನ ಬೊಕದಾದ ವೀಪೋರ್ದ ಲಕ್ಷ್ಮಣ ಅತ್ತೆ ದುಮ್ಮಲೆ ಅವು ಭಸ್ಮ ಸಾರಿ ನಡುಟೊಂದು ಕೆಂಪುದ ಅವು ಮೈನ್ ಸುಚ್ಚಿ ಹೋಯ್ತಾ ಪಂಪುದ ಎಂಜಿನ ಪಂಪುದ ಮೈನ್ ಸುಚ್ಚಿ ಅವು ಕುಂಕುಮ ಹೌದೇ ರೀತಿ ದಿಷ್ಟಿ ಪೂರ್ಣೆ ದೇಯರಿಗೆ ತೂಯಿನಾಗ್ಲಿಗೆ ಇದ್ದಿಂಗಲೊಂದು ತೂಯಿನಾಗ್ಲಿಗೆ ದೃಷ್ಟಿ ಬುರು ಈ ದೃಷ್ಟಿ ಬುಡಿ ಮುರಣಿ ಇರು ನಮ್ಮ ಮನಿಕುನ್ನತೆ ಕನಿಕ ಬುರ್ದು ಇನಿಕಲ ಸಾರಿ ಅಂದ ಬೊಕ್ಕ ಕೇರಳ ಕೊನ್ನೋದು ಕಲೆಯಿನಿ ಅದೇ ನಾನು ಕೇರಳದ ಕೊನ್ನೋದು ಕಲೆಯರ ಬಲ್ಲಿತ್ತು ಬೊಕ್ಕ ಕೂಡಿಸದು ಅನ್ನಂದು ಕೂಡಿಸದಡು ಮನಿಕು ವೈಕಲ ಗೊತ್ತಾಡು ಗೊತ್ತಾಂಡ ಇರೇನು ಬಾಗಿಸವೆ ಅದನ್ನ ಬಾಗಿಸವಡು ಅಂದ್ಯ ಎಂಚಿನ ಕಪ್ಪು ಮಾರ ಅಂಜುವಮ್ಮ ನೋಡ್ದು ಎಂಚಿನ ಕಪ್ಪು ಎಂಜಿನ ಕಪ್ಪೊಂದು ಸಸರ ಮಲ್ಪುಣಿ ಕಪ್ಪೊಂದು ಸಸರ ಮಲ್ಪರ ಬಲ್ಲಿ ಕನ್ನಡೊಡೊಂಜಿ ಗಾದೆಯನ್ನು ಗೊತ್ತನೇರಿ ಕಪ್ಪು ಕಪ್ಪೆಂದು ಕಡೆಗಣಿಸದಿರಲು ಕಪ್ಪಲ್ಲೇ ಕಪ್ಪು ಯಾವುದು ಯಾವುದು ವಿಶ್ವಕಪ್ಪು ಎಂಚಿನ ವಿಶ್ವಕಪ್ಪ ಒಂದು ಅಲಕ್ಕ ಕಪ್ಪು ಕರಿ ಬತ್ತದ ಬೋತುನ್ ಮಾರ ಮುಸುಂಟುಗು ಕರಿ ಬತ್ತಿನ ಬುಡಿ ಮುರನಾನ್ ಬೀಸ್ ರೋಡ್ ಬೆರಿ ಬತ್ತಿನ ಗೆಲ್ಲಿ ಹೌದಾ ಈಗ ಹೌದಾ ಆಗಿಂದ ಹಾರಿ ಗೆಲ್ಲಿ ದಾದ ಬೆರಿ ಬತ್ತಿನಿಗೆ ಬೆರಿ ಬತ್ತಿನ ದಾದೆ ಗೊತ್ತುಂಡಿ ಯಾನ್ ಮುರನಿ ದೀಪಾವಳಿ ಪಟಾಕಿಗೆ ತೊಂದ್ರೆ ಪೋತೀನಿ ಯಾನ್ ಪಟಾಕಿಗೆ ತೊಂದ್ರೆ ಪೋತನಕ ಆಡ ನೆಲ ಚಕ್ರ ತೆತ್ತದ ಪಂಡೆ ಇಂದು ಸೂಗೊರ್ನ ಪುಡವನ್ನ ತಾನು ಐಕೆ ಅಂಗಡಿ ದೇಬಂಡೆ ಇರೆಗೆ ಆತ ಡೌಟ್ ಇತ್ತನ ಸೂಗೊರ್ದು ತೂಲೇನು ಯಾನ್ ದೆತ್ತೆ ಸೂಗೊರಿ ಅಂಗಡಿ ಇತ್ತನ ಪೂರ ಪುಡ ಪಂಡಿಲ ಕೈ ಸೂ ಕೊಡ್ತೀನಿ ಐಕ್ ದುರ್ಸುಗು ಅಪ್ಪಾಗ ಈ ಓಲಿತ್ತ ಕುರ್ಸುಡು ಆಂಡ ಇದು ಬಿದಾಯ್ ಬತ್ತೀನಿ ಅಂಚ ಕ್ಯಾಂಡಲ್ ಬತ್ತು ಅಂಗಡಿ ಇಡೀ ಪೊತ್ತುಲ್ ಬಂತ ಬೊಕ ಕ್ಯಾಂಡಲ್ ಎಂಚ ತಿಕ್ಕಿನಿ ಪುಡ ಅಂದವರಿಗೆ ನಾವು ಮಾತ್ರ ಬಾರಿ ಹುಷಾರಲ್ಲಿ ತೂಪುಲ ಕತ್ತೆ ಇತ ಯಾನೇರು ಗೊತ್ತಾಡತ್ತ ಕಬಡ್ಡಿದ coach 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 ಅಪ್ಪೆ ನಿಕ್ಲೆಗೆ ಒಂಜಿ ಚೂರು ಚೂರು ಗೊಬ್ಬರ ಗೊತ್ತಿತ್ತಂಡ I ನಾನು ಉನ್ನತ ಸ್ಥಾನ ಹೋಗೋಣಪ್ಪೆ ಗೊತ್ತಾನತ್ತ ಇತ್ತ ಕಬಡ್ಡಿದ ಕೆಲವು ಪ್ರಶ್ನೆಗಳಿಗೆ ಇತ್ತ ಕಬಡ್ಡಿ ಕೋರ್ಟ್ ಉಂಡು ಕಬಡ್ಡಿ ಕೋರ್ಟ್ ಉಂಡು ಏತ್ ಕೋರ್ಟ್ ಉಂಡು ರೆಡ್ ಉಂಡು ವೆರಿ ಗುಡ್ ಒಂದು ಖುಷಿ ಆಪ್ ನಿಂಗೆ ಟಪ್ಪ ಅಂತ ನಿಂಗೆ ಬಾರಿ ಖುಷಿ ಆಪ್ ರೆಡ್ ಓಪುರ ಒಂಜಿ ಹೈಕೋರ್ಟ್ ಬೊಕ್ಕ ಸುಪ್ರೀಂ ಕೋರ್ಟ್ ಆಯ್ತು ಬೋತಿನ ಹಾಕಲೆ ಎಂಚಿನ high court supreme court ನಿಕ್ಲೆ ಸಸಿಯನ್ನು ನೋಟು ಗೊಬ್ಬುಡ ವಕೀಲರನ್ನ ನೋಟು ಗೊಬ್ಬುಡ ಕಬಡ್ಡಿ ಕೋರ್ಟ್ ಬಂಡಿ ನಾನು ಕಬಡ್ಡಿ ಕೋರ್ಟ್ ಉಂಡು ರಡ್ಡು ಕೋರ್ಟ್ ಉಂಡು ಒಬ್ರು ಗೊತ್ತುಂಡ ಒಂಜಿ ಆ ಮೇದ ಕೋರ್ಟ್ ಒಂಜಿ ಈ ಮೇದ ಕೋರ್ಟ್ ಬರೋಣದ ಇತ್ತ ನಮ್ಮ ಕಬಡ್ಡಿ ಕೋರ್ಟದ ಪಿದಯುಲ್ಲ ಉಲ್ಲ ಇತ್ತ ಕಬಡ್ಡಿ ಕೋರ್ಟದ ಉಲೈ ಪೋಡ್ ಕೋರ್ಟ್ ಉಲೈ ಪೋನ ನಮ್ಮ ಖಾಲಿ ಅಂಚೆನೆ ಪೋಪುನೆ ಅತ್ತು ಅಂಚೆನೆ ಪೋಪುನೆ ಪೊಡ್ಚಿ ನಮ್ಮ ಬೊಕ ಉಡುಗಿರ ಬತ್ತೊಂಪೋಯಿ ಉಡುಗಿರ ಬತ್ತೊಂದು ಒಡೆ ಬಾಲೆ ತೊಟ್ಟಿಲ್ ಪೋಪುನೆ ನಮ್ಮ ಅಪ್ಪನ ತೊಟ್ಟಿಲ್ ಬತ್ತೊಂದರಡೆ ತೊಟ್ಟಿಲ್ನ ಸಿಗಲೇ ಬಾಬು ನಡುಕು ಬಾಯಿ ಬಾಡೊಂದು ಬಿಡ ಎಲ್ಲಿ ನಮ್ಮ ಬಾಲೆ ತೊಟ್ಟಿಲ್ ಪೋಪುನೆ ಬೊಕ ಉಡುಗಿರ ಪತ್ತೊಂದು ಅತ್ತಿ ನಮ್ಮ ಪೋಪುನೇರು ದುಮ್ಮು ಬಾಡಿನ ಫಿಟ್ ಆದಿಗೋ ಎಕ್ಸಸೈಸ್ ಎಕ್ಸಸೈಸ್ ಅಂಚ ಎಂಚ ಎಂಚ ಬಂದು ಬರ್ಪೇನೆ ಅಂಚ ಅನ್ಬೋದು distance bus stand ಏ ಎಂಜ bus stand distance ಬಂಡ ಈತ ದೂರ ಉಂಟು ಇಂಜು ಇಂಜು ಸೊಂಟೋ ಕೈಬತ್ತಿ ಏ ನಿಖಲ ಸೊಂಟ ಪೊಲಿದುಂಡವು ನಿಖಲ ಸೊಂಟ ಕೈಬತ್ತಿ ರೆಡಿ ಬನ್ನ ಶುರು ಮಲ್ಪ ಸೊಂಟ ಕೈಬತ್ತಿ ರೆಡಿ ರೆಡಿ ಅಂದರ್ ಬೇಗ ಮುಂಚಲೆ ಸಾಯ್ತು ಬಸ್ಸಿನಾಕಲೆ ಎಂಜಿನ ನಿಖಲಡಾನಿ ಎಕ್ಸಸೈಸ್ ಮಲ್ಪರಾಣಿ ಪೊಯ್ಯ ಸಾರ ಬನ್ನಿ ಕೂಡ ಪೊಯ್ಯಡು ಚರ್ಲಿ ತಿನ್ನಿನ ಮುಕ್ಕುಲ್ ದಕ್ಕು ಎಂಚಿನ ಬರ ಅವಸ್ಥೆನ ಮಾರ ಇತ್ತ ನಮ್ಮ ಕೋಟದ ಉಲಾಯಿಗೆ ಬೋಡು ಖಾಲಿ ನಮ್ಮ ಸರ್ತ ನಡ್ಕೊಂಡ್ ಹೋಗ್ಬಿಣ ಅತ್ತ ನಮ್ಮ ಜಾಗಿಂಗ್ ಮುಖಾಂತರ ಬೋಡು ಎಂಚ ಪಿದಾಟ್ಲೆ ಪೊಯ್ ಕೋರ್ಟುಗು ಬದಾನೆ ಬತ್ತು ಎತ್ತು ನೇಜಿ ಎಂಚಿನ ಎತ್ತಿ ಮಾರ ಆರು ಬನ್ನಿ ಕೋರ್ಟುಗು ಬ್ರಹ್ಮ ರೋಟ್ಲು ಗತ್ತಿ ಕೋಟೆ ಕಡೆ ಬೈದು ಇತ್ತ ನಮ್ಮ ಕೋಟು ತಡೆ ಬೈದ ಬೈದ ಇತ್ತ ಕೋಟು ತಡೆ ಕೋಟುದ ಉಲ ಇಲ್ಲ ಉಲ ಇಲ್ಲ ನಮ್ಮ ಇತ್ತ ಕೋಟುಡು ಸುರೂಕಾದ ದಾದ ಮಲ್ತಂದ ಎಡ್ಡೆ ಕೋಟುಡು ನಮ್ಮ ಸುರೂಕ ದಾದಾದ ಮಲ್ತಂದ ಎಡ್ಡೆ ಅಂತ ಅಂದನ್ ಸುರೂಕಂಡ ಒಂಜಿ ಗಣೋಮತಿ ಪುನೆಟ್ ಗಣೋಮ ಬ್ರದಿಯರ್ ಎಜ್ಜಿ ಮಾರಯ ಅಪನ ತಿಲೋಮದಿಕ ತಿಲೋಮ ಕರೆಕ್ಟ್ ಅಂಚನ ನಮ್ಮ ಸೀದಾ ಉಬ್ಬರ್ಬೋದು ಅರ್ಕ ಅಲ್ಪ ಪಿಂಡ ಬುಡ್ಕ ಈ ಸೀದ ಮೇನೆ ಇಲ್ಲ ಬೋದು ಕಕ್ಕೆ ಗುನ್ಪುದಿಲ್ಲ ಇದ ಪಲ್ಲಕ ಮೂಲ ಸೈತಿನಿ ಸೈತಿನಿ ಕಬಡ್ಡಿ ಕೋಟು ಇರ್ಲ ತಿಲೋಮದಿ ಪೆರ ಮಂಡ ಸರಿ ಯಾನ್ ದಾದ ಬನ್ನಿ ನಮ್ಮ ಸುರುಕು ಬತ್ತದು ಭೂತಾಯಿನ ಕಾಯ್ಪುಗ ಎಂಚಿನ ಕಾಯ್ಪುಣಿ ಮಾರೆ ಕೈಪೆರ ಅತ್ತು ಮಾರೆ ಅವು ಪುಲಿ ಮುಂಚಿ ಮಲ್ಪುಗ ಅವು ನೀರು ದೋಸೆ ಗೆಡ್ಡೆ ಚೆಕ್ ಎಂಚಿನ ಪುಲಿ ಮುಂಚಿ ಅಂಚಿನ ಬನ್ನಿ ಅತ್ಯಾನ ಭೂತಾಯಿ ಪಂಡದಾದ ನಮ್ಮ ಕನ್ ನೀನು ಅತ್ತು ಮಾರೆ ಕನ್ನಡದ ಭೂತಾಯಿ ಪಂಡದಾದ ನಮ್ಮ ಭೂಮಿ ಅಪ್ಪೆ ಭೂಮಿ ಅಪ್ಪೆ ದಾದ ಅನ್ಕೊಂಡು ಕೈ ಮುಗಿಯುದು ಗೊತ್ತಾಣದ ಭೂಮಿ ಅಪ್ಪೆ ಕೈ ಮುಗಿದು ನಮ್ಮ ಪೂರ ಕೆಲಸ ಸ್ಟಾರ್ಟ್ ಮಾಡ್ಕೊಡು ಇತ್ತ ಗೊತ್ತಾಣ ಇತ್ತ ಕಬಡ್ಡಿದಲ್ಲ ಪೂರ ಲೈನ್ ಉಂಟ ತಮ್ಮಲು ಪಿರೋಡ್ ಪೂರ ಉಂಟ ಇತ್ತೆ ಅನ್ಕೇನು ಕೆಲ ಕ್ವಶನ್ ಸರಿ ಒಂದು ದಾದ ಗೊತ್ತು ನಾನು ನಡುತ್ತಾ ನಡುತ್ತಾ ದಾದ ನಡುಗೆರೆ ನಡುಗೆರೆ ಚೂರು ಹಂಚುವಲ್ಲಿಗೆ ನಡುಗೆರೆ ಚೂರು ಹಂಚುವಲ್ಲಿ ಏಯ್ ನಿಕ್ಕಿ ದಾದಾಂಡ್ಯ ಈರ ಬಣ್ಣತಿ ದಾದಂದು ಮೂಲು ನಡುಗೆರೆ ಎಂಚಿನ ಅವಸ್ಥೆನ ಮಾರ ಅವನ್ ಮೂಲು ನಡುಗೆರೆ ಅಂದು ఒక ಮೂಲು ಅವಳು ಪಿರಿಯರೆ ಮಾನ್ಯ ಸಾರಿ ಜನ ನಡುಗೆರೆ ಬಂಡ ನಡುತ್ತಲೈ ನಡುಗೆರೆ ನಡುಗೆರೆ ಆಯ್ ಬೊಕ್ಕ ಬೊಕ್ಕ ತಿಕ್ಕೊಂಡಂಕೋ ಮೂಡಿಗೆರೆ ಎಂಚಿನ ಮೂಡಿಗೆರೆ ಮಾರ ಮೂಡಿಗೆರೆ ದಿಕ್ಕರಿ ಕುಳಿಂಜ ಚಿಕ್ಕಮಂಗಳೂರು ಟೂರ್ಗು ಬಾತಿನ ಮೂಡಿಗೆರೆ ದಿಕ್ಕಿನ ಅತ್ತು ಬೊಕ್ಕ ದಿಕ್ಕು ನೀವು ಟಚ್ ಹಾ ಕಾರ್ಲದ ದಾದಾ ಚರ್ಚ್ ಚರ್ಚ್ ಅತ್ತು ಮಾರ್ರೆ ಕಾರ್ಲದ ಬನ್ನಿ ಅತ್ತು ಇಳಗ್ರಿಸಿದ ನಾ ಕರ್ಮ ನಿನ್ನ ಮಂಡ್ಯ ಸರಿ ಜನ ಚರ್ಚ್ ಬನ್ಯ ಹೌದಾದ touch line touch line ಐದು ಮುಟ್ಟು ನಿಕ್ಕಲು ಪಾಸ್ ಆವಡು ಗೊತ್ತಾಣ ಐದು ಬೊಕ್ಕ ನಿಕ್ಕಲೆ ತಿಕ್ಕೊಂಡು ಓ ಬೋನಸ್ ದೀಪಾವಳಿಗೆ ದಾದಾ ಬೋನಸ್ ಎಂಚಿನ ಮರ ದೀಪಾವಳಿದ ಬೋನಸ್ ಕೊರ್ರೆ ಆನಿಂಜ ಬೀಜದಾರ್ಕನೆ ಮಾಡ್ತೀನಿ ನಮ್ಮರೆ ಬೋನಸ್ ಬನ್ನಿ ಅತ್ತು ಅವಳು ಬೋನಗು ಒನಸ್ ಉಂಡು ಬನ್ನಿ ಎಂತ ಬಂಗಾರ ಒನಸ್ ನೆಟ್ಟೆ ನೆಟ್ಟೆ ಬನ್ನಿ ಉಂಟು ನೆಟ್ಟೆ ಒನಸ್ ಉಂಟು ఒక ಓವಾಲ್ ಪ್ಯಾನ್ ಬಾಲ್ದ್ರುಂಡೆ ನೀರ್ಲ ಒಂಜಿ ರಡ್ಡು ತಿಪ್ಪಿಲ ದಿಪ್ಪೆ ಹೌದೇ ಅವು ಕೈ ತೆಗೆದು ಪ್ಯಾನ್ ಅವು ಬಾರಿ ಅಡ್ಡ ಬೇಲೆ ಮಾಂಡ್ಯ ಸಾರಿ ಜನ ಮೂಳೆಲ್ಲ ಕೋಡುಡೆಲ್ಲ ಸತ್ಯಾರನ ಪೂಜೆ ಒಡರೆ ಬಿಂಗಿರ್ಲಾಗ ಬಾತಿರ ಗೊತ್ತಾಣತ ಅವು ಬೋನಸ್ ಬಂಡ ಬೋನಸ್ ಲೈನ್ ಐನ್ ಮುಟ್ಟುಂಡ ನಿಕು ದೊಂಕುಂಡ ಎಕ್ಸ್ಟ್ರಾ ಒಂಜಿ ಪಾಯಿಂಟ್ ದಿಕ್ಕ ಐದು ಲೊಕ್ಕ ಗೊತ್ತಾಣ ಐದು ಬೊಕ್ಕ ನಿಕುಲು ಅಂಚಿಂಚು ಪೋಣ ಚೂರು ಜಾಗ್ರತೆ ಅನ್ಪೋಡು ದಾದ ಕುಪ್ಪಿದೊಟ್ಟಂಡ ಕುಪ್ಪಿದೊಟ್ಟ ಪೆರೆಂಕುಲೆನ್ ನಮೈನ್ಯ ಕಬಡ್ಡಿನ್ ಬೇಲಿದ ಬರಿಟು ಕೊಪ್ಪಿನ ಜಾಗ್ರತೆ ಕುಪ್ಪಿದೊಟ್ಟೆ ಅತ್ತು ಆಮೆ ಟೀಮೇಟ್ ಲಾಬಿ ಉಂಡು ಐಸರಿ ಎನ್ನ ಜೀವದ ಗಂಟು ದಾದಾ ಗೋಬಿ ಸಾಯಿತ್ತು ಕೋತಿನ ಗೋಬಿ ಬನ್ನಿ ಅತ್ತಮ್ಮ ಯಾನ್ ಗೋಬಿ ಬನ್ನಿ ಅತ್ತಾರ ಓಲ ನೂಡಲ್ಸ್ ಆಟಿಪು ಗೋಬಿ ನೂಡಲ್ಸ್ ಮಲ್ಪೆರನ್ನ ಕಬಡ್ಡಿ ಕೊಟ್ಟುಡೆಂಜ ಫಾಸ್ಟ್ ಫುಡ್ ಬಾರ್ರೆ ಪಲ್ಲಗೇನ ಫಾಸ್ಟ್ ಫುಡ್ ಒರಿಯೇ ಪುನ್ನಡು ಅವಳು ನೂಡಲ್ಸ್ ಮಲ್ಪಲ್ಲ ಇರೇ ಬಾಜನ್ ದೇಕುಲ್ನ ಬಾಜನ್ ದೇಕುಲ್ ಬನ್ನಿ ಅತ್ತಾವ್ ಅವು ಲಾಬಿ ಲೈನ್ ಐನ್ ಟಚ್ ಮಲ್ತಾರ ನಿಕುಲ್ ಔಟ್ ನಿಕುಲ್ ಆತೇನಾ ಬೊಕ್ಕೊಂಜುಂಡು ನಿಕುಲ್ ಕಬಡ್ಡಿ ಪೂರ ಎಡ್ಡೆ ಗೊಬ್ಬುಂಡ ನಿಕುಲೆ ಒರಿಯೊರಿಯಾಗ ಒಂಜೊಂಜಿ ಜರ್ಸಿ ಕೊರ್ಪೇರು ಬೊರಿಪುಣ ತೊರಿಪುಣ ಆತದು ತೊರಿಪುಣ ಜರ್ಸಿ ಬಂಡ ದಾದ ಪೆತ್ತ ಪೆತ್ತ ಅತ್ತು ಮಾರ್ರೆ ಪೆತ್ತ ಅತ್ತು ಜರ್ಸಿ ಬಂಡ ಟೀ ಶರ್ಟ್ ಕೊರ್ಪೇರಿ ಗೊತ್ತಾಂಡತ ಟೀ ಶರ್ಟ್ ಕೊರ್ಪೇರಿ ಒಬ್ಬರು ಇತ್ತ ಬುಡ್ಕ ಇತ್ತ ಕಬಡ್ಡಿ ಗೊಬ್ಬುನೇತ ಬಗ್ಗೆ ಪನ್ಪ್ಯಾನ್ ಗೊತ್ತಾಂಡತ ಇತ್ತ ಕಬಡ್ಡಿ ಗೊಬ್ಬುನೇತ ಬಗ್ಗೆ ಪನ್ಪ್ಯಾನ್ ಇತ್ತೆ ಗೊತ್ತುಂಡ ಇತ್ತ ಈ ಕೋಟುಡುಲ್ಲ ಈತ ಈ ಕೋಟುಡುಲ್ಲ ಇತ್ತ ಈ ಕೋಟುರ್ದಿ ಈ ಕೋಟು ಬರೋಡು ಅಪ್ಪಗೆ ಈ ದಾದ ಬಣ್ಣೊಂದು ಬರೋಡು ಇತ್ತ ಈ ಕೋಟು ಆ ಕೋಟು ದಾದ ಬಣ್ಣೊಂದು ಬೋಡು ಅನ್ನ ಗೋವಿಂದ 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 ಎಂಚಿನಯ ಒಂಜಿ ಒರಿದಿಂಡಿ ದಾದಾ ಗೋವಿಂದ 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 ಪನ್ನೊಂದು ನಿಕಲ್ನ ಮುಡಿಪುದ ಕಾಸು ಬತ್ತೊಂದು ಹೋಯ್ ತಿರುಪತಿ ಬಿಡ ಮಾಂಡ ಸಾರಿ ಜಾನಿ ದಾದ ಪನ್ನೋಡು ಕಬಡ್ಡಿ ಕಬಡ್ಡಿ ಪನ್ನೊಂದು ಬೋಡು ಕಬಡ್ಡಿ ಕಬಡ್ಡಿ ಪನ್ನೊಂದು ಬೋಡು ಕಬಡ್ಡಿ ಕಬಡ್ಡಿ ಪನ್ನೊಂದು ಬೋಡು ಇತ್ತೆ ಈ ಸಮಾತುಲ ಈ ಮೇದ ಕೊಟ್ಟು ಇಲ್ಲ ಎದುರಾಳಿ ಬರ್ಪಿ ಎದುರಾಳಿ ಬನ್ನಗ ಈ ದಾದ ಅನ್ಪೋಡು ಎದುರಾಳಿ ಬನ್ನಗ ಯಾನು ಕುದುರೋಲಿಗೆ ಬೋಡು ನಮಸ್ತೆ ನಮ್ಮಾರ ಹಾಯ್ ಗೋವಿಂದ ಗೋವಿಂದ ಪಂಡ ತಿರುಪತಿ ಪೋಯಾರ ಎದುರಾಳಿ ಬನ್ನಗ ಕುದ್ರೋಳಿ ಪೋಯಾರ ನನ್ನ ನಿಕ್ಲೆ ನಾನು ಮ್ಯಾಚ್ ನಾನು ಕೇದಾರ್ನಾಥ್ ಡೇ ಗೊಬ್ಬ ಮಂಡ ಅಂಡ ಸಾರಿ ಜನ ಇತ್ತ ನಿಕ್ಕ ಪ್ರಶ್ನೆ ಇತ್ತ ಕಬಡ್ಡಿ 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 ಬಂದು ನಿನ್ನ ಕೊಟ್ಟು ಬರ್ಪೆ ಅಪ್ಪಗೆ ಇದಾದ ಮಲ್ಪೊಡು ಆಯ್ ಕಬಡ್ಡಿ ಕಬಡ್ಡಿ ಬಂದು ಎನ್ನ ಕೊಟ್ಟು ಬಂದಾಗ ಯಾನ್ ಕಬಡ್ಡಿ ಕಬಡ್ಡಿ ಬಂದು ಆನ ಕೊಟ್ಟು ಬೋಡು ನಿಕ್ ಸ್ವಲ್ಪ ಖುಷಿ ಆಪುನ ಎಡ್ಡೆ ಆಪುನಿ ಅತ್ತ ಮರ ಸತ್ಯ ಒಂದು ಕೇಳಿ ನಿಕ್ಲೆ ಕಬಡ್ಡಿದ ದಾಲ ಗೊತ್ತಿದ್ದ ನಿಕ್ಲೆ ಗಂಧಗಾಳಿ ಗೊತ್ತಿದ್ದ ಅಂದದ ನಿಕ್ಲು ಏನಂತದ್ ಕಲ್ಪುಲೆ ಏನಂತದ್ ಕಲ್ಪುಲೆ ಏನ ಫ್ಯಾಮಿಲಿ ಅಂತದ್ ಕಲ್ಪುಲೆ ಎನ್ನ ದೊಡ್ಡಪ್ಪ ಕ್ರಿಕೆಟ್ ಪ್ಲೇಯರ್ ಎನ್ನ ಮಾಮು ಕಬಡ್ಡಿ ಪ್ಲೇಯರ್ ಎನ್ನ ಚಿಕ್ಕಪ್ಪ cutting player cutting player ಎನ್ನ ಚಿಕ್ಕಪ್ಪ ಹಾಕಿ ಪ್ಲೇಯರ್ ಈ ದಾದ ಬನ್ಪ ಎನ್ನ ಇಲ್ಲದಕ್ಕಲು ಮಾತಿರ್ಲ ಗೊಬ್ಬುನಿ ಇಲ್ಲದಕ್ಕಲು ಮಾತಿರ್ಲ ಗೊಬ್ಬುನಿ ಗೊಬ್ಬುನಿ ಇಲ್ಲ ಬೆನ್ಪುನಿ ಇಂತಪುರ ಪುರ್ಸೋದು ಪುನಃ ಬೆನ್ಪೇರ್ ಪುರ್ಸೋದೆ ಪುರ್ಸೋದು ಕಾಸಿ ಜನ ಪುರ್ಸೋದೆ ಅಂಚ ಕಾಸೆ ಪೊಪ್ಪುಜಿ ಕಾಸು ಏಪಲ ಉಪ್ಪೇರ್ನಿ ಮಾಂಡ್ಯ ಸರಿ ಇಜ್ಜನ್ ನೀನು ಪುರಾಣ ವಿಷಯ ಗೊತ್ತುಂಟ ಯಾನಿಕ್ಲ ಒಂದು ಸೀರಿಯಸ್ ಆದ ಒಂದು ವಿಷಯ ಬಂತು ಇತ್ತ ಈ ಒಂಜಿ ಕಬಡ್ಡಿ ಹಳ್ಳಿದ ಕ್ರೀಡೆ ಅಂಡಲ ಇನಿ ದೇಶ ವಿದೇಶದ ಕೇತು ಸ್ಥಾನಮಾನ ಗೌರವ ಉಂಟು ಈ ನಿಕ್ಲು ಏನೊಂದು ವಿಷಯ ಬಂದ್ಬ ನಿಕ್ಲೆ ಈ ಕಬಡ್ಡಿ ಗೊಬ್ಬುಲೆ ಅತ್ತಿನ ಬೇತೆ ಊಲ ಗೊಬ್ಬುಲೆ ಆ ಗೊಬ್ಬುದ ವಿಷಯ ಫಸ್ಟ್ ತೆರಿಯೋನ್ಲೆ ದಾಲ ಗೊತ್ತಿದ್ದಾನೆ ನಿಕ್ಲು ಕಬಡ್ಡಿ ಗೊಬ್ಬರ ಬರ್ತದೆ ಅವು ಬರ್ತದೆ ಬರ್ತದೆ ನಾವನ್ ಕಬಡ್ಡಿದ ಮರ್ಯಾದೆ ಇತ್ತಿಲ್ಲ ಕಾಪುಂಡು ಕಬಡ್ಡಿಗೆ ಏತೋ ನಮ್ಮ ಮರ್ಯಾದೆ ಕೊರೋಡು ನಿಕ್ಲೆಗ್ ಕಬಡ್ಡಿದ ಗೊತ್ತಾಯ್ತಿಲ್ಲ ಪ್ರೋ ಕಬಡ್ಡಿ ಪನ್ಪುನ ಎಡ್ಡೆ ಟಿವಿ ಕಾರ್ಯಕ್ರಮ ಬರ್ಪುಂಡು ಅಯ್ನ್ ತೂದು ಕಲ್ಪುಲೆ ಗೊತ್ತಣ್ಣ ಬೊಕ್ಕ ನನಗೆ ಗೊತ್ತು ನಾನೇ ಕಿತ್ತ ಉಂಟು ತೆರವ ಎಂಗೆ ಅರ್ಜೆಂಟ್ ಪೋಯರ ಯಾನ್ ಒಂಜು ವಾರ ಬುಡ್ದು ಬರ್ ಕುಡ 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 ನಿಕ್ಲೆಗೆ ಯಾನ್ ಕಲ್ಪ ಅವ ಅಪ್ಪ ಫುಲ್ ಸ್ಟಡಿ ಮಾಡ್ಬೋದು ಗೊತ್ತಣ್ಣ ಕಲ್ಪೋಡು ಯಾನ್ ಬರ್ಪ ಸರಿ ಕಲ್ಪ ಚಂದ್ರ ಓ ಎಂಗೊಂಜಿ ಕೇಂದ್ರ ಮರ ತಿನ್ಯ ನಾನೇನೋ ಚಡ್ಡಿಗೆ ಚಾಟಿ ಉಂಡು ಮಾರ ಬಡಿತಿನ ಬೊಕ ಅವತ್ತು ಎಂ ಪನ್ನಗೊಂಜಿ ಬಸ್ ಸ್ಟ್ಯಾಂಡ್ ಅಲ್ಪ ಬ್ಯಾನರ್ ತುಯ್ಯೆ ದಾದಂದು ಅವ್ವಿಯ ತಂಡದ ಯುವತಿಯಿಂದ ದೇಹದಾಢ್ಯ ಸ್ಪರ್ಧೆ ಎಂತ ಎಂತ ತಂಡದ ಯುವತಿಯಿಂದ ದೇಹದಾಢ್ಯ ಸ್ಪರ್ಧೆ ಓ ಸಾಯ್ತ ಬೋತಿನ ಅವು ಅಂಚ ಬರತಿನ ಅಂತ ಬರತಿನ ಮಿಸ್ಟೇಕ್ ಅವು ಎಂಚ ತಂಡದ ಯುವತಿಯಿಂದ ದೇಹದಾಢ್ಯ ಸ್ಪರ್ಧೆ ಅತ್ತು ಬೊಕ ತಂಡದ ವತಿಯಿಂದ Comedy Premier League. Comedy Premier League. Comedy Premier League. Sun Premium Refined Sunflower Oil presents Rohan Corporation Comedy Premier League Season 3, powered by Aruna Masala and Land Trades Builders and Developers, Automobile Partner Renault, Beverage Partner Nandini, Hospitality Partner Hotel Ocean Pearl, Healthcare Partner KMC, Technology Partner Digital Planet, Green Energy Partner Kumble Solar, Radio Partner Red FM, Fashion Partner Black and Black Fashion Analyst, co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kids and Men's Apparels, Kushal's Fashion Jewelry, Modern Kitchens, Hotel Crystal Park in Mysore, Cosmetics, Aesthetic Care and Unisex Saloon, Car Decor, Evergreen Garments and Exports, Beaumont's Hair Replacement, Cochin Bakery, Day to Day Digital, B. Devdas Ganapati Pai Enterprises, SL Shade Diamond House, Lady Hill, SDM College, Ujire, Tribhuvan Hero, Sri Veda Mayu Ayurveda Multi-Speciality Hospital, Deccan Carpets, Olympic Sports, Maya Happiness Chocolatey Bar, Costume Cottage, SP Cinemas and Vedam Arogya Ayurveda Aspatre.